ಒಂಜೆ ಒಂಜೆ ಮಾತೆಜ್ಜಿ ಒಂಜಿ ಮಾತ್ರ ಒಂಜಿ ಒಂಜಿ ಲೈಕ್ ಎಂಕಿತ ಕಾಂಡೆ ಬಯ್ಯ ಮುಟ್ಟ ಕಾಪೆರ ಆಪುಜಿ ಎಂಕಿತ ಅಂಚ ಒಂದು ದಾದಂಡ ಪುರ ಬೊಕ್ಕ ಕಾಣ್ತೆ ನಿಕ್ಲೆಗೆ ಸಲ್ವೆಲ್ಲ ಮಾತೆರೆಗ್ಲ ಕೋಡೆ ಮಸರೊಡಿಕೆ ದಾದೇಸ್ ನಮಕ್ ಇನಿ ಕೋರಿ ಪತೊಂಬತ್ತೀನಿ ನನಗೆ ಕಜಿ ಪೋಡ್ ಕಜಿ ಸುರು ಬೇಸಪ್ಪು ಪೂರ ಪತೊಂದೆ ಉಲಾಯಿ ಪೋಯಿಂದಿರ ಪಕ್ಕ ಕಷ್ಟ ಮಲ್ಪೊಡಿಸ್ಲೆ ಆಯ್ಶನಕು ಬನ್ನ ಕಜಿ ಪಾವಂದು ಅಣ್ಣಂಚೂರು ಕೋರಿ ಅಂಜು ಬೇಯ್ತದಾಳ್ನೆತ್ತು ನಾವು ಬೇತುಲ ಕೋರಿ ಪದನೈದಿನ ಈಗ ಐಜಿನ ಲಂಚರೆ ಬೇಸ ಒಂದು ದಾದ ಗೊತ್ತಿಲ್ಲ ಮುರಣ್ಣ ಮಾಡಿ ಮಾತಾಡ್ದು ಗ್ರೋಸರಿ ಕನ್ನಡ ನಮಗೆ ಮುಂಚೆ ತಿಕ್ಕಿದ್ದಿಜ್ಜಾಣ ಅಂಚಿನಿ ಬೀಸ್ ರೋಡ್ ಹೊಡೆದೆ ಹೋಲ್ಸೇಲ್ ಅಂಗಡಿ ಹಿಡ್ದು ಮುಂಚೆಗೆ ಅಂತೀನಿ ಹೋಲ್ಸೇಲ್ ಅಲ್ಲ ಹೆಂಚಿನ ಕೆಜಿಗೆ 460 ಮುಂಚಿಗೆ ಕಡರ ಬಾರ್ದಾಂಡು ದೆಯ್ಯಾರಿದ್ರು ನಾನೊಂಚೂರು ದಂಬು ದೆಪ್ಪುಗ ಒಂಚೂರು ಕೊಲ್ವನಗ ನೀರುಳ್ಳಿ ಖಾರ ಚಿಕನ್ ಆಗ್ಲಿಲ್ಲ ಏ ಬಾಯಿ ನೀ ಪೂಂಜೆ ಕೋರಿ ಇರ್ತೀನಿ ಟೈಸರ್ ದುಡ್ಡಿಗೆ ನಾಕ ಇರು ಕಾಲ್ ಮಲ್ತಾರಿಗೆ ತಾಕ್ಲೆ ಕೋರಿ ಇರು ಕಾಲ್ ಮಲ್ತು ಅಂತ ಪಂಡಾರತ ಆಕಲ ಮೊಬೈಲ್ ಸಾರಿ ಇಜ್ಜಿಂದು ಸರಿ ಉಂಡೆ ಕೇಂಡೆ 6 ಕಾಲ್ ಮಲ್ತೊಂದಿತ್ತರಿಗೆ ನಿಕಲ ಕಾಲ್ ತಿಕ್ಕೊಂಡಿದ್ದೀನಿ ಸರಿ ಉಂಡು ತೋಚ್ಪಾಯೆ ಇರೇನೆ ತಿಕ್ಕೊಂಡಿದ್ದಾಳ ಕಾಲ್ ಮೇರೆ ಕೋರಿದ ಅಂಗಡಿ ಏಪಲ ಕಾಲ್ ಮಲ್ತು ಪಂಪುನು ದುಂಬೆ ಮಲ್ತಿಯಾರೆ ಅಪ್ಪ ಕೊಂಚ ನಮ್ಮ ಕಾಪೊಡು ಇಜ್ಜಿ ತಿಂತಾನ ಚಟ್ನಿ ಉಂಡು ಕಾಂಡೆದ ಮೂಡು ತಿಂದೆ ನಾನು ಬತ್ತದ ಕೈ ಕಾರ ಹಾಕಿದೀತು ಮಲ್ತೀನಿ ಅಲ್ಲ ಬಾರು ಆರೊಂಜಿ ಹೆಂಗ ಕಮೆಂಟ್ ಮಾಡೋದಿದ್ದರು ಉಲ್ಪದಾರೆ ಈ ಊರ್ದಾರೆ ಆಯುಷಿಗೂ ಸ್ಕೂಲ್ ಹೋದ್ ಕೊರ್ರೇಟ ಆಯ್ತು ಯಾರನ್ನ ಬರ್ತ್ಡೇಗೆ ಹೋಟೆಲ್ ಕಂಡು ಸ್ವೀಟ್ ಕೊಟ್ಟು ಹೋಗ್ತೀರ ನಮ್ಮ ಅರಗೊಂದು ವಿಶ್ ಮಾಡ್ಕು ಹ್ಯಾಪಿ ಬರ್ತ್ಡೇ ವಿಶಸ್ ಬನ್ ಶಾಲ್ ಮಾಡಿ ಸೋಜ ಸೋನ್ ಪಪ್ಪುಡಿ ದಾದಂಬೆ ಎಣ್ಣೆ ಕಟ್ಟಿ ಮೂಡೆತ್ತದು ಮೂಡೆಲ್ಲ ಕೋರ್ದ ಗಾಜಿಪ್ಪಲ ಇನಿ ಕೋಡೆ ಸುಕ್ರಾರದ ಕೋಡೆ ತಿಂಪಿಜಿ ಅಂಚೆ ಇನಿ ಬನ್ನಗನೆ ರೆಡಿ ಆಗಿತ್ತು ನಂಚೆ ಗಟ್ಟಿ ತಿಂದಿತ್ತೆ ಬಂಜಿ ಅದು ಗಟ್ಟಿ ಆಗ್ತದೆ ಐಕಿತ್ತೆ ಸರ್ಬತ್ ಮಲ್ತದೆ ಅಂಚದ ಫಿದೆ ಹೇಳಿರು ಅಟ್ಲೆ ದೊಡ್ಡವರ್ಕ ಮಕ್ಕ ಅಪ್ಪ ಬಂತ ಜೀರ್ಣ ರಾತ್ರಿ ರೆಡಿ ಆಡದ ವಿರ ಕೋರಿ ಉಂಟು ಬೊಕ್ಕ ಅಂಚ ಅಂಚನ ಬರೆಯೋದಿಲ್ಲ ಸರ್ಬತ್ ಇಂಡಿಯಾ ಇಸ್ ಜೀರ್ಣ ಆಗ್ಲಿಕ್ಕಲ್ಲ 4 ಗಂಟೆ ಗಟ್ಟಿ ತಿಂತಾರ ಮಾತೆರೆ ನಮಸ್ಕಾರ ಒಂದು ಹೆಚ್ಚಿನ ಮಂಟ ಕೋಡೆ 2 ದಿನ ಅಷ್ಟೇ ಮತ್ತೆ ಭಾರಿ ಬ್ಯುಸಿ ಕೋಡೆ ಶುಕ್ರವಾರ ಬೊಕ್ಕ ಮೂಡೆ ಕೋರಿ ಪೂರ ತಿಂದದ್ದು ಬಾರಿ ಬಂಜಿ ಗಟ್ಟಿ ಆತ ನಂಜೆ ಚೂರು ಸರ್ಬತ್ ಪೂರ ಬಂತು ಬಾರ್ದೈತೆ ಗುಣವಣ್ಣ ಕೋರಿ ತಿಂದ ಮೂಡೆ ತಿಂದ ಬಾರಿ ನಿದ್ರಲ್ಲ ಆಯ್ ಓದೋದಿಲ್ಲ ಕಿರಿ ಆಮೇಲೆ ಯಾನ ನಿಗ್ಲೆ ಗಂಜಿ ಅನ್ನ ವಿಷಯ ಪೂರ ಪಂಕ ಅಷ್ಟೇ ಬಿದ ಬಾರಿ ಗೌಜಿ ಮಾತಾದಿಗಳ ಕರದಾಡ್ತದ ಆತನ ಅಂಚೆ ಎಂಗ್ಲು ಕೂಡ ಕೆಲವು ಕರ ತೂತು ಮಾತ್ರ ಬೈದ್ರೆ ಅಂಚಿನ ತೂತು ಮಕ್ಳೆ ಪೂರ ತೊಜಿಪ್ಪದೆ ಇಡೀ ಒಂಜಿ ಈ ಮೇಟೆ ಪೋಯಿನಾಗ್ಲಿ ಇಂಚಾದ ಒಂಜಿ ರೌಂಡ್ ಹಾಕಿದ್ ಬತ್ತ ಪೂರ ಎದ್ದು ತಿಕ್ಕಳು ಕರಗಾಟದ ಪೂರ ತೊಜಿಪ್ಪದೆ ಅಂಚ ಬೊಕ್ಕ ಬಣ್ಣ ಕತ್ತಲೆ ಆತ 7 ಗಂಟೆ ಆಗ್ತದೆ ಬೊಕ್ಕ ಇನಿಯಾನ ಕಾಂಡೆ ಕಾಂಡೆ ಲಕ್ಕೆ ಮೊನೆ ದೆಕ್ಕಿ ಓಟಿ
ಹೋಟೆಲ್ ಹೋಯ ಅಂಚ ಬೊಕ್ಕ ನಿಕ್ಲೆ ಬಾರಿ ಇಷ್ಟ ಆದಿ ಕೊಡೋದು ಯಾನ್ ಎಣ್ಣೆ ನಿಕ್ಲೇನು ಯಾನ್ ನಿಕ್ಲೆ ಮಾತಾ ಸಾಲಿಯಾನ್ ಬಾರಿ ಕೊರ್ಲು ಮಾತ ಈಗ ಕಮೆಂಟ್ ಮಲ್ತಂದಲ್ಲ ಅಂಚೆ ಗೊತ್ತಾಪ ನಿಕ್ಲೆ ಅವರ ಕಮೆಂಟ್ ಮಲ್ತಲ್ಲ ಲೈಕ್ ಕೊರ್ಲೆ ಬೊಕ್ಕ ನನ್ನ ಹೆಚ್ಚಿನ ಪ್ರೋಗ್ರಾಮ್ ಅಲ್ಲಿ ಪರಂಗ್ಲೆ ನಿಕ್ಲ ಸಪೋರ್ಟ್ ಕೊರ್ಲೆ ಬೊಕ್ಕ ಇಕ್ಲೆ ಹೂ ಮಾತ ಬೋಡು ನಾವು ಪುರಂಗ್ಲು ಮಲ್ತು ತೋಜ್ಪಾವನಲ್ಲ ಕರದರಿಪ್ಪುನ ಬೋಡ ಬೇರೆ ಲಸ್ನಿ ಅಕ್ಕ ರೆಸಿಪಿ ಪೂರ ಮಲ್ಪೇರು ನನ್ನಲ್ಲ ಅಂತ ಎಡ್ಡೆ ರೆಸಿಪಿ ಪೂರ ಎಡ್ಡೆ ರೆಸಿಪಿ ಪೂರ ಇಂಕ ನಾಯಿಸು ಅಲ್ಪ ಓದೋದಿಲ್ಲ ಹಾಗೆ ಸೋಮವಾರ ಎಕ್ಸಾಮ್ ಅಂತ ಅಂಚೆ ಜೋರು ಮಲ್ತು ಕುಳ್ಳದೆ ಓದೋಡು ಡಿಸ್ಟರ್ಬ್ ಪಂಡ ಮಕ್ಕಳಿಗೆ ಪರಿಚಯ ಮಾಡ್ತದೆ ಡೈಲಿ ರೊಟೀನ್ ಬೊಕ್ಕ ನಿಕ್ಲೆಗೆ ಬೇತದಾಲ ವಿಶೇಷ ಇಜ್ಜಿ ಚೌತಿ ಬರ್ತದೆ ಒಂತ ದಿನ ಚೌತಿ ವಿಶೇಷ ಉಂಟು ನಾವು ಕಂಟಿನ್ಯೂ ಎಲ್ಲ ಮಂಚಿ ಮಾತ ಹೋಗ್ಬಿಡ್ದು ಗೊತ್ತಾಪುಜಿ ಐಂದಿಕ್ಲೆ ಇಂಕು ತೊಜಿಪಾವ ಎಲ್ಲ ಮಂಚಿ ಮಾತ ಹೋಗ್ಬಿಡ್ದು ಅದೇ ವಿಷಯ ಅಂತೆ ಓಕೆ ಯಾನ್ ಮುರಣ್ಣಿಕ್ಲೆಗೆ ಒಂಜಿ ವೀಡಿಯೋ ತೋಜ್ಪಾಯ ಒಂಜಿ ಪಾರ್ಸಲ್ ಬೈದುಂಡು ಬೊಕ್ಕ ಎಂಚಿನ ಗೋಲ್ಡನ್ ಬಟನ್ ಬತ್ತಿ ನೀನು ಕಾಮಿಡಿ ಮಂತಿ ತಾನಿಯೇ ಶೇರ್ ಮನ್ಪೊಡು ನೆನ್ನಿನಿ ಬಟ್ ಬೇಲೆ ಪುರಾದನ ಹೊರರ ವ್ಲಾಗ್ ಕಂಟಿನ್ಯೂ ಮನ್ಪೇರ್ನೆ ಅಪ್ಪುಜಿ ಅವು ಎಂಚ ಉದಾಸಿ ನಡದಾದ ಅನ್ ಗೊತ್ತಾಪ್ಜಿ ಅಂಚವು ಬಾಕಿ ಆದಿತ್ತು ಬಾಕಿ ಆಂಡಲ್ಲ ನಿಕ್ಲೆ ತೋಷ್ಪ ಒಂದು ಯಾನಂದೇನು ಅಂದು ಮಲ್ದಿಜಿ ಓಪನ್ ಮಲ್ದೊಂಜಿ ಕ್ಯೂರಿಯಾಸಿಟಿಗೆ ಅವು ಆನ್ಲೈನ್ ಒಂಜಿ ಬತ್ತಿಗುಡ್ಲ ಕೊಂಚ ಓಪನ್ ಮನ್ಪುನತ್ತ ಅವು ಇತ್ತಿ ನಾನು ಆಸೆನೆ ಆತ ಒಂಜಿ ತೂಕ ಬಂದು ಆಂಡ್ ಆ್ಯನ್ ಸಿಲ್ವರ್ ಬಟನ್ ಓಪನ್ ಕೂಡ ಮಂದಿಜನ್ ಫಸ್ಟ್ ಕ್ಯಾಮರಾದ ಎದುರು ನಿಕ್ಲೆ ಎದುರೇ ಓಪನ್ ಮಲ್ದಿನಿ ಬಟ್ ಇನ್ನೇನು ತೂಪದ ಬಣ್ಣ ನಮ್ಮ ಕನಪದಿನ ಪ್ರಾಡಕ್ಟ್ ಅತ ಕರೆಕ್ಟ್ ಉಂಡ ಇಜ್ಜಪ್ಪ ನಂಚ ತೂತೆ ನಾನು ದಾದಪ್ಪಂದು ತೋಷ್ಪವೆ ಬಲೆ ಪೋಯ್ ನೆನ್ ಪಾಡ್ಗ ಇಂದು ಯಾನು ಮೀಶೋರ್ದು ತರ್ಪಾದೀನಿ ಕೊಯ್ ಇಂದು ದಾದ ಪಂಡ ಫ್ರಿಜ್ ಮ್ಯಾಟ್ ದಯ ಪಂಡ ದುಂಬುದ ಫ್ರಿಜ್ದ ನಮ್ಮ ಗ್ಲಾಸ್ ಇತ್ತಿನತ್ತು ಒಂಥರ ಫೈಬರ್ಲಕ ಇತ್ತೀನಿ ಆಂಡಲ ಐಟ್ ಚೂರು ಚೂರು ಸ್ಕ್ರ್ಯಾಚ್ ಬುಡ್ದಿತ್ತು ನಂದು ಪ್ಯೂರ್ ಟಫ್ ಆ್ಯಂಡ್ ಗ್ಲಾಸ್ ಬಟ್ ಎಂಕಿ ನೆಟ್ ಬಾಜನ ದಿಯರ್ನೇ ದಾದನ ಮನಸ್ಸೇ ಬರ್ಪುಜಿ ಗ್ಲಾಸ್ ಅತ್ತ ಬಂದು ಐಕ್ ಆನ್ಲೈನ್ ಮೀಶೋಡ್ ಪುರ ನಾಡ್ದಿತ್ತು ಶೋಕದ ಪುರ ತಿಕ್ಕದಿತ್ತಂಡು ಇಂಚಿನ ಇಂಕ್ ದಾದನ ಬ್ಲೂ ಶೋಕ್ ತೋಜನ ಅಂಚ ಕನಪ ಇತ್ತ ಕೂಡ ಒಂಜಿ ಬೇತೆ ಕನಪ ಹೊಡೊಂದುಲ್ಲೆ ಇತ್ತ ಫಸ್ಟ್ ಗೊರ ಬ್ಲೂ ನೇನು ಕನಪ ಎಂಚುಂಡು ತೂಕ ಪಂದು ಪಂಡ ಯಾನು ಆನ್ಲೈನ್ ಕನಪ ಅವನು ಕಮ್ಮಿ ಅವೇ ಬರ್ಪುಂಡ ಇಜ್ಜಲ್ಲ ಗೊತ್ತುಜ್ಜಿ ಅಂಚ ಪುರ ಎಂಕ್ ದಾದನ ಆನ್ಲೈನ್ದ ಬಿಲಿ ಇಪ್ಪುಜಿ ಅಂಚನ್ ಕನಪ ಉಜ್ಜಿ ಬಟ್ ಒಂದು ದಾದನ ಕರೆಕ್ಟ್ ಉಂಡು ಒಂದು ತೋಜುಂಡು ನಾನೊಂಜಿ ಕನಪ ಅವಡು ತುಲೆಗೆ ಶೋಕ್ ತೋಜುಂಡು ಫ್ರಿಜ್ಜಿಲ ಶೋಕ್ ತೋಜುಂಡು ಅಂಚನೆ ನಮ್ಮ ಗ್ಲಾಸ್ ಬುರ ಗೆರೆ ಬೂರ್ನೆಕ್ಲ ಆಪುಂಡು ತುಲೆ ಖಾಲಿ ಉಂಡು ಫ್ರಿಜ್ ದಾಯಪಂಡ ಮಂಡತೆ ಎಂಕ್ ದೀಯರ್ನೆ ಮನಸ್ಸು ಬರ್ಪುಜಿ ಇತ್ತೊಂಜಿ ದಾದನ ಖುಷಿ ಅಣ್ಣನ ದೈರಡು ದಿವೋಲಿ ಗ್ಲಾಸ್ ದಾಲ ಗೆರೆ ಬೂರುಜಿ ಗುಡ್ ಈವ್ನಿಂಗ್ ಇನ್ನು ಸಾಟರ್ಡೆ ಅಂದಲ್ಲ ಬಯ್ಯಾಂಡು ಬನ್ನಾಗ ಲಕ್ ಸಿಂಬಾ ಇಂಕ್ ಹುಷಾರಿಜ್ಜಿ ಸಿಂಬಾ ಎನ್ನ ಮೋನೆ ತುಲಗೆ ಇಂಚಾತಂಡು ಬಂದೆ ಎಂದ ವ್ಲಾಗ್ ಶುರು ಮಂತೀನಿ ಪಂಡ ಒಂಜಿ ವೇಳೆ ದಾಂದ ಮಿತ್ತು ಬರ್ಪುನು ಒಂಜಿ ವೇಳೆ ವ್ಲಾಗ್ ನೆನೆ ಮನ್ಪೆರ ಇಜ್ಜಿಂದು ಒಂಜಿ ದಿನ ಪಾಡ್ರ ಇಜ್ಜಿಂದ ಆನೆಕ್ಲೆಗೆ ಇನ್ಫಾರ್ಮೇಷನ್ ಗೊತ್ತಿಪ್ಪಡು ಬಂದು ಸ್ಟಾರ್ಟ್ ಮಾಡ್ತೀನಿ ಮತ್ತು ಸ್ಟಾರ್ಟ್ ನೇತುಲ ತುಂಬ ಉಂಟು ಸುರ್ರಿ ಆ ಟ್ಯಾಬ್ಲೆಟ್ ಬರ್ದು చెప్పే ಇನ್ನು ಚಹಾ ಪೂರ ಮಕ್ಕಳಿಗೆ ಕೂಡ ಆಯುಷಲ ಆರ್ಲ ಮೂಜಿ ಇತ್ತಿನ ನೆನಪು ಮೂಜಿ ಟೈಪುದ ರಡ್ಡೆ ತಿಕ್ಕೊಂದುಂಟು ತೂಕ
ini lumbu pada cepuk. Yang kita kanda kaya muta kapera pujung kita caun dadan de probokar an penik lagana. Ini ye pada panda ori dan sumat nektan to description. Nata description lavasta timpela. Ye pada description. Yan careless mantu inani. Te kuda dada net kamya akunda ijja gottujji. Ye pada date tojunda. June da. June anjeka andu June anjeka. June anjeka an pirava ide June raddek barpe bandadu panda monadani barpe bandu pirava ide June 2nd. Itta same undu August undu repeat andu kuda anju mini tablet ittanta tablet vardanna nanjur jeppe bukka duka nanondu itla pandini maltini niklag information ippadu bandu bukka dikku aishura pula barre gante 4 ಸಿಂಬಂತುಲೆಗೆ ಅವಲೆ ಬಾಕಿ ದಾನೈನಿ ಅಂಡ ಫಾತೆರು ಜಲಂದ ದಾದನ ಇಜಿ ನಾನು ಫಾತೆರು ಬೇತಂದ ಸಿಂಬಾ ತೀರುಜಿ ಹುಷಾರಿಜ್ಜಿ ಸಿಂಬಾ ಇತ್ತೆ ಬರ್ಪೆ ಆಯ್ಶು ಸಿಂಬಾ ಬರ್ಪೆ ಇತ್ತೆ ಆಯ್ಡ ಪಾತೆರ್ಲೆ ಮಲ್ಬುಂತುಲೆಗೆಂದ ಇತ್ತೆ ನಾನು ಆಯ್ ಬನ್ನಾನೆ ಪನ್ರೆಪ್ಪ ಆಯ್ಡ ಹ್ಞೂ ಏನ್ చెప్పు ಸಿಂಬಾ